ವೀಕ್ಷಕರೇ ನಮೇನಿ ಕೂಡ್ಲಾದ ಭಾರತ್ ಸಿನಿಮಾ ಸಿಡುಲ್ಲ ಪ್ರತಿಯೊರಿಗಳ ಖುಷಿದ ವಿಚಾರದಾದ ಪಂಡಿಂಡ ಕೊರೋನಾದ ಬುಕ್ಕ ಸಿನಿಮಾ ಥಿಯೇಟರ್ ಪರ ಓಪನ್ ಆತಂಡೆ ಒಂಜೊಂಜಿ ಸಿನಿಮಾ ಬರೋದುಂಡು ಮಸ್ತ್ ಜನ ಕಾತೊಂದಿತ್ತೇರೆ ಇದು ಟೈಮ್ ಮಾಡ್ತು ಒವು ಒಂಜಿ ಮಸ್ತ್ ಮನರಂಜನೆ ಕೊರ್ಪಿನಂಚಿನ ಸಿನಿಮಾ ಬರ್ಪುಣು ಪಂಡ ಕಾತೊಂದಿತ್ತೇರೆ ಪ್ರತಿಯೊಂದು ಚಿತ್ರಲ ಐತೆ ರಿಲೀಸ್ ಆವೊಂದುಂಡು ಅಂಚನೆ ತುಳು ಚಿತ್ರರಂಗಡ್ ಮಸ್ತ್ ಹವಾ ಕ್ರಿಯೇಟ್ ಮಂತಿದೆ ಜನಕ್ಲಿನ ಬಂಚನಲಿಕೆ ತೆಲಿಪಾಯಿನಂಚಿನ ಫಿಲ್ಮ್ ಪಂಡ ಕೊರೋನಾಗ ದುಂಬು ಬತ್ತಿನ ಫಿಲ್ಮ್ ಪಂಡ ಗಿರಿಗಿಟ್ ಆಂಡ ಅವೇ ಒಂಜಿ ಸಿನಿಮಾನ ನಿರ್ದೇಶನ ಮಂತಿದೆ ನಟನೆ ಮಂಚಿನಂತಿನ ರೂಪೇಶ್ ಶೆಟ್ಟಿ ಇತ್ತೆ ಪೊಸತ್ ಗಂಜಾಲ್ ಚಿತ್ರಣ ಜನಕ್ಲ ದುಂಬು ದಿಯರೆ ರೆಡಿ ಆತೇರಿ ಅಂಚ ಇನಿ ಪ್ರೀಮಿಯರ್ ಶೋ ಆವೊಂದುಂಡು ಪ್ರತಿಯೊರಲ ಕಾತೊಂದುಲ್ಲೆರೆ ಗಂಜಾಲ್ ಮನ್ಪೆರ ರೆಡಿ ಆದಿತ್ತಂಡು ಅಂಚನೆ ಜನಕುಲ್ಲ ಕಾತೊಂದಿತ್ತೇರೆ ಗಂಜಾಲ್ ಎಂಚ ಉಂಡು ಪನ್ಪಿನೇರು ಕಾತೊಂದಿತ್ತೇರೆ ಅಂಚನೆ ಇನಿ ಪ್ರೀಮಿಯರ್ ಶೋ ಆತಂಡು ಪ್ರತಿಯೊರಿಲ ಕಾತೊಂದಿತ್ತರಂಚಿನ ದಿನ ರೆಡಿ ಆತನು ಅಂಚನೆ ಫೆಬ್ರವರಿ 14 ಫಿಲ್ಮ್ ರಿಲೀಸ್ ಆವೊಂದುಂಡು ಇನಿ ಪ್ರೀಮಿಯರ್ ಶೋ ಸೊ ಜನಕಲು ಖಂಡಿತವಾದ ಉಲೈಪೋದು ಫಿಲ್ಮ್ನ ತೂವೊಂದುಲ್ಲೆರೆ ಅಂಚನ ಪ್ರೇಕ್ಷಕರು ಗಂಜಲ್ ತೂದು ವಾ ರೀತಿದ ಗಂಜಾಲ್ ನಮ್ಮ ಎದುರುಗು ಪನ್ಪೇರು ಪನ್ಪನೆಂದೆ ಕೇನ್ ಗವಲೆ ರೂಪೇಶ್ ಸೂಪರ್ ఇంకా మాత్రం యాక్టింగ్ కాదు అరేందండి రట్లు సూపర్ అవుతుంది రట్నే లైక్ ఆల్మోస్ట్ ಸೂಪರ್ ಚೆನ್ನಾಗಿದೆ ಎಲ್ಲರೂ ಚೆನ್ನಾಗಿ ಮಾಡಿದ್ರು ಫಸ್ಟ್ ಪಾರ್ಟ್ ಒಳ್ಳೆಯದಾಗಿದೆ ಒಳ್ಳೆಯದು ಒಳ್ಳೆ ಅದರಲ್ಲಿ ಇದು ಉಂಟು ಥಾಟ್ ಉಂಟು ಒಳ್ಳೆದು ರೂಪೇಶ್ ಸೂಪರ್ ಚೆನ್ನಾಗಿತ್ತು ಸೂಪರ್ ಒಳ್ಳೆ ಆಗಿದೆ ಫಿಲ್ಮ್ ಹೌದು ಸೂಪರ್ ಇದೆ ಎಲ್ಲರದ್ದು ಇಷ್ಟ ಆಗಿದೆ ಎಲ್ಲ ತುಳು ಅಲ್ಲ ನಮಗೆ ಕಾಮಿಡಿ ಅರವಿಂದ್ ಯಾ ತುಂಬ ಎಲ್ಲರದ್ದು ಎರಡು ಸಹ ಒಳ್ಳೆದು ನೈಸ್ ಮೂವಿ ಭಾರಿ ಶೋಕ್ ಇತ್ತನು ಎಡ್ಡೆತ್ತನು ಆರ್ನ ಪಣಿಯರ ಎಲ್ಲರೂ ಲೈಕ್ ಆಯ್ತು ಎಲ್ಲರೂ ಸೂಪರ್ ಆಗಿದೆ ಯಾವುದು ಬೋರಿಂಗ್ ಇಲ್ಲ ಓಕೆ ತುಂಬ ಇಷ್ಟ ಆಯ್ತು ಎಸ್ ಓಕೆ ಥ್ಯಾಂಕ್ ಯು ಚೆನ್ನಾಗಿತ್ತು ಎಡ್ಡೆ ಆತನು ಮಾತಿಲ್ಲ ಸೂಪರ್ ಆತನು ಎಡ್ಡೆ ಮೆಸೇಜ್ ಉಂಡು ಅದು ಬೇರೆ ಮಾತಿಲ್ಲ ಎಡ್ಡೆ ಆಯ್ತಾನೆ ಮಾತಾಡಲ್ಲ ಎಡ್ಡೆ ವೀಕ್ಷಕರೇ ಗಂಜಾಲ್ ಫಿಲ್ಮ್ ತದು ದಾದ ಪನದುಲ್ಲಿರ ಜನಕಲು ಪಂಡದ ಖಂಡಿತವಾದ್ಲ ಕೇಂಡರು ಪೂರೆಲ್ಲ ಪನದುಲ್ಲಿರ ಭಯಂಕರ ಅವರತ್ತದೆ ರಡ್ ಪಾರ್ಟ್ಲ ಮಸ್ತ್ ಸೂಪರ್ ಆಗಿ ನಂಚಿನ ಮೆಸೇಜ್ ಕೊರೋದೊಂದು ಪ್ರತಿಯೊರಿಲ್ಲ ಪನದುಲ್ಲಿರ ಅಂಚಿನ ಮಸ್ತ್ ಜನ ಬರೋದಿಲ್ಲೇರೆ ಅಕಲ ಖಂಡಿತವಾದ್ಲ ಫಿಲ್ಮ್ ಎಂಚೊಂಡು ಒಂದು ಕೇನ್ ಗವಲೆ ಗಂಜಾಲ್ ತಿಯರೆ ನಮ್ಮ ಪುತ್ತೂರು ಉರ್ದು ಸಹನಾ ಬಾವಿಲ್ ನಕ್ಲ ಬೈದಿರ ಅಕ್ಲ ಫ್ಯಾಮಿಲಿ ಬೈದಿರ ಖಂಡಿತವಾದ ಅಕ್ಲ ಕೇನೋಡೆ ಗಂಜಾಲ್ ಎಂಚೊಂಡು ದಾಯಪಂಡ ಗಿರಿಗಿ ಟೈಮ್ ಇಡ್ಲ ಮಸ್ತ್ ಸಪೋರ್ಟ್ ಮಂತಿನಕ್ಲ ಆತಂದೆ ಪ್ರೀಮಿಯರ್ ಶೋಗ್ ಬತ್ತಿ ತುಯಿನಕ್ಲೆ ಇತ್ತೆ ಗಂಜಾಲ್ ಪ್ರೀಮಿಯರ್ ಶೋ ತಿಯರೆ ಬದ್ದಿರೆ ಖಂಡಿತವಾದ ಅಕ್ಲ ಫ್ಯಾಮಿಲಿ ಪಾತ್ರಿಕ ಮೇಡಮ್ ಎಂಚಿತ್ತು. It was a very good movie and this is our Rupesh sir's second movie we are watching and before that we were not knowing Tulu but we enjoyed it a lot and we learned Tulu because of Rupesh Shetty and it was a very good movie with very good values. ಓಕೆ ಮೇಡಮ್ ಎರಡು ಪಾರ್ಟ್ ಇತ್ತು ಖಂಡಿತವಾಗ್ಲೂ ಎರಡು ಪಾರ್ಟ್ ತುಂಬಾನೇ ಇಷ್ಟ ಆಗಿರುತ್ತೆ ಬಟ್ ನಿಮಗೆ ತುಂಬಾ ಲೈಕ್ ಆಗಿದೆ ಇದು ನೋಡಿ ಈ ಥರ ಫಸ್ಟ್ ಟೈಮ್ ಈ ಥರ ಯಾರಾದರೂ ಟ್ರೈ ಮಾಡಿದ್ದು ಎರಡು ಕಾನ್ಸೆಪ್ಟನ್ನು ಒಂದೇ ಇದ್ರಂತ ಹೇಳಿ ಯಾವಾಗಲೂ ನಾವು ಹೊಸದು ಟ್ರೈ ಮಾಡಲಿಕ್ಕೆ ಯಾವಾಗಲೂ ನಾವು ಹಿಂಜರಿಬಾರ್ದು ಯಾವಾಗಲೂ ನಾವು ಟ್ರೈ ಮಾಡಿದಾಗ ಅದಕ್ಕೆ ಬೆಸ್ಟ್ ರಿಸಲ್ಟ್ಸ್ ಖಂಡಿತ ಬರುತ್ತೆ ಎರಡು ಪಾರ್ಟ್ ಕೂಡ ತುಂಬ ಸಪ್ರೇಟ್ ವ್ಯಾಲ್ಯೂಸನ್ನು ಕೊಡ್ತಾ ಇತ್ತು ಬೆಸ್ಟ್ ಮೂವಿ ವಾಸ್ ಫಸ್ಟ್ ಪಾರ್ಟ್ ಐ ಲವ್ಡ್ ಇಟ್ ಸೂಪರ್ ತುಂಬ ಚೆನ್ನಾಗಿತ್ತು ಯಾರು ಮಿಸ್ ಮಾಡಬೇಡಿ ಇಷ್ಟು ಒಳ್ಳೆ ಮೂವೀಸ್ ಯಾಕೆಂದರೆ ಒಳ್ಳೆ ಮೂವಿ ವಿತ್ ಗುಡ್ ವ್ಯಾಲ್ಯೂಸ್ ಇಟ್ಸ್ ವೆರಿ ಗುಡ್ ಸೂಪರ್ ಇತ್ತು ಮತ್ತೆ ಜೋಕಿಂಗ್ಸ್ ಇತ್ತು ಎರಡು ಸಹ ರೂಪೇಶ್ ಶೆಟ್ಟಿ ರಾಕ್ ತುಂಬ
ಚೆನ್ನಾಗಿತ್ತು. ಆಕ್ಟಿಂಗ್ ಎಲ್ಲರದ್ದು ತುಂಬ ಒಳ್ಳೆದಿತ್ತು. ಎರಡು ಮೂವೀಸ್ ಕೂಡ ತುಂಬ ಒಳ್ಳೆದಿತ್ತು. ತುಂಬ ಒಳ್ಳೆ ಮೂವಿ, ಪೈಸಾ ವಸೂಲ್ ಮೂವಿ. ರೂಪೇಶ್ ಶೆಟ್ಟಿ ರಿಯಲ್ ರಾಕ್ ಸ್ಟಾರ್ ನಮ್ಮ ತುಳು ಫಿಲ್ಮ್ ಇಂಡಸ್ಟ್ರಿ, ತುಂಬ ಚೆಂದ. I just want to tell Rupesh Shetty, just continue his good work and please release such good movies to society. Thank you. ಅಕ್ಕ ಮೂಲೊಂದು ಪ್ರಾಬ್ಲಮ್ ಆತನತಿ. పిల్లలెంగ తిన్నాగా ఇరగంత బరిటొంత బలస దీప గొత్తుండే ಅವು ಸೈದಿನಾಯಕ ದೀಪನತ್ತ ಮಾರ ಜೋಡಿ ತಿನ್ನಾಯಕಲ ದೀಪಾರ ವಾರ್ತಾ ಶ್ರೀಯಂತ ಬಲದೇವಾನಂದ ಸಾಗರ. ಗಮ್ಜಾಲಡಿ ಖಂಡಿತವಾದ್ಲ ಈ ಹುಡುಗನ ತೂದಿಪ್ಪರು ಖಂಡಿತವಾದ್ಲ ಪ್ರತಿಯೊರೆಲ್ಲ తెలిపాದೆ ಈ ಬಾಲೆಲ ಅಂಚನ ಬಾಲೆ ನಮ್ಮೊಟ್ಟಿಗೆ ಉಲ್ಲೇರತ ಬಾಲೆ ಪಾತಿರಿಗ ಎಂಚಾಂಡಿ ಗಮ್ಜಾಲ್ ಮಸ್ತ್ ಪೊರ್ಲಾಂಡ್ ಫ್ಯಾಮಿಲಿ ಪ್ರದಾದ ಬಂದಿಲ್ಲರೆ ಮಸ್ತ್ ಎಡ್ಡೆ ರೆಸ್ಪಾನ್ಸ್ ಬರೊಂದುಂಡು. ಶೂಟಿಂಗ್ ಪೋತಿನನೆ ಮಸ್ತ್ ಎಡ್ಡೆ ರೆಸ್ಪಾನ್ಸ್ ಬರ್ಪುಂಡು. ಇತ್ತ ಪಿಕ್ಚರ್ ಈತ ಹಿಟ್ ಅನಗ ಮತ್ತೆ ಅಂಚಾದ ವಾರಿಸಿ ಎಕ್ಸ್ಪೀರಿಯನ್ಸ್ ಆവുന്നുണ്ട്. ಎಂಗ್ ಮಸ್ತ್ ಖುಷಿ ಆവുന്നുണ്ട്. ಅಲ್ಪ ಉಂತಿಯಾನೆ ರೆಸ್ಪಾನ್ಸ್ ತುವನ ಪೂರ ಖುಷಿ ಆവുന്നുണ്ട്. ಖುಷಿ ಆನೆ ಶೂಟಿಂಗ್ ಟೈಮ್ ಎಂಚಿತ್ತನೆ ಮಸ್ತ್ ಜಾಲಿಯಾ ಶೂನಾ ಜಾಲಿ ಪೂರ ನಿರಂತರಂಚ ಇಜಿ ನಿರಂತ ಜೇರೆ ನಿರಂತರ ಜಾಸ್ತಿ ಶೂಟಿಂಗ್ ಟೈಮ್ ಜಾಸ್ತಿ ನಿರಂತಿನಿ ಇರ್ಲೆಜ್ಜಿ ಅನಂತ ಮಂತೋನಿತ್ತಾರೆ ಶೂಟಿಂಗ್ ಟೈಮ್ ಕಾಮಿಡಿ ಬೋಜ್ ರಜೋ ಮಂಜು ಅಂದ ಮಸ್ತ್ ಕಾಮಿಡಿ ಮಂತೋಂತಾರೆ. ಓಕೆ ಈ ಪ್ರೇಕ್ಷಕರಿಗೆ ಗಮ್ಜಾಲ್ ಬೈದಂಡು ದಾದ ಪಂಡ್ರೆ ಇಷ್ಟಪಡ್ತಾರೆ. ಮಾತೆರ್ಲ ಗಮ್ಜಾಲ್ನ ಥಿಯೇಟರ್ ಡೆ ತುಲೆ ವಿಡಿಯೋ ಮಂತ್ ಲೀಕ್ ಮಲ್ಪೊಡ್ಚಿ. ಓಕೆ ಖಂಡಿತವಾಗ್ಲ ಅಂಚನೆ ಮೆಸೇಜ್ ಆದ ಕೊರ್ಪರೆ ಮೆಸೇಜ್ ದಾಲೆಜ್ಜಿ ಗಮ್ಜಾಲ್ ತುಲೆ ತುಳು ಚಿತ್ರಗೆ ಸಪೋರ್ಟ್ ಮಾಡ್ಪೆ. ಥ್ಯಾಂಕ್ ಯು. ಓಕೆ ಜೋರ್ ಗಮ್ಜಾಲ್ ಪನುಲಿಯಾ ಗಮ್ಜಾಲ್. ಓಕೆ ಥ್ಯಾಂಕ್ ಯು. ಮಸ್ತ್ ಸಕ್ಕದಿತ್ತುಂಡು. ಮಾತೆಲ್ಲ ಬತ್ತದ ಮೂವಿ ತೂಲೆ ಬೊಕ್ಕ ಎನ್ನ ಕಾಮಿಡಿ ಸೀನ್ ಇತ್ತುಂಡು, ಮಸ್ತ್ ಇತ್ತುಂಡು. ಮಾತೆಲ್ಲ ಬತ್ತದ ಗಮ್ಜಲ್ ತೂಲೆ ಬೊಕ್ಕ ಬೇತೆ ಮೂವಿ ಇತ್ತಿನ ಮೂವಿಲ ತೂಲೆ ಕನ್ನಡ ದೀಪು ತುಲಾ ದೀಪು ಗಿರ್ಗಿಟ ದೀಪು ಮಾತೆಲ್ಲ ತೂಲು ಮೂವಿ ತೂಲೆ. ಸರ್ ಅಂಚೆ ಶೂಟಿಂಗ್ ಟೈಮ್ ಟೀಮ್ ಪರೆಂಚತ್ತೆ ಸಕ್ಕತ್ತದಿತ್ತುಂಡು. ಮಸ್ತ್ ಕಾಮಿಡಿ ಅದಿತ್ತುಂಡು, ಸೀರಿಯಸ್ ರಿಲೇಷನ್ಸ್ ಇತ್ತುಂಡು, ಮಾತ ಕಾಮಿಡಿ ಜಾಲಿ ಇತ್ತುಂಡು. ಮಾತೆಲ್ಲ ಗಮ್ಜಲ್ ತೂಲೆ ಗಮ್ಮತ್ ಮನ್ಪುಲೆ ಜಾಲಿ ಗಮ್ಮತ್ ಮನ್ಪುಲೆ ಸಕ್ಕತ್ತದಿತ್ತುಂಡು. ಗಮ್ಜಾಲ್ ಗಮ್ಜಾಲ್ದ ಸಂದೀಪ್ ಶೆಟ್ಟಿ ಸರ್ ನಮ್ಮಟಿಗಿರ್ಲಿ ಬಲ್ಲೆರಡಿ ಪಾತಿರ್ಗ ಸರ್ ಗಮ್ಜಾಲ್ ಪ್ರೀಮಿಯರ್ ಶೋ ಮಸ್ತ್ ಜನ ಪನೊಂದುಲ್ಲೇರಿ ವಾ ಎಂಚೆ ಫಿಲ್ಮ್ ಮಾರ್ರೆ ಪನೊಂದುಲ್ಲೇರಿ ಸಕ್ಸಸ್ ಇತ್ತೇನೆ ತೋಜೊಂದುಂಡು ಸರ್ ದಾದ ಪಂತ ಮಸ್ತ್ ಖುಷಿಯಲ್ಲ ದೇವನಾಗ ಒಂದೊಂಜಿ ಗಮ್ಜಲ್ ಎಡ್ಡೆ ಬರೋಡು ಗಿರ್ಗಿಡ್ದ ಲೆವೆಲ್ಡ್ ಬರೋಡು ಗಿರ್ಗಿಡ್ದಿರ್ಲ ಜನಕ್ಕೂ ಖುಷಿ ಓಡ್ ಬಂದು ಮಸ್ತ್ ಎಫರ್ಟ್ ಮಾಡೋದು ಬಂದಿನ ಚಿನ್ನ ಪಿಕ್ಚರ್ ಪಾಡ್ದಿನ ಎಫರ್ಟ್ ಕರೆಕ್ಟ್ ಪಾಡ್ದಂದು ಹೆಂಗಲೇ ಗೊತ್ತು ನಾವು ಎಂಚ ಹಾಪಡೊಂದು ಹೆಂಗಲೇ ಗೊತ್ತದೆ ಜಾಂಡಿನಿ ಈ ಜನಕ್ಕೂ ಎಂಜಾಯ್ ಮಾಡ್ತೇನೆ ರೀತಿ ತೂದು ಹೆಂಗಲೇ ಗೊತ್ತಂದ್ರೆ ಖಂಡಿತವಾದ ಜನಕ್ಕೂ ಇಷ್ಟಪಡಿಯರು ಮಸ್ತ್ ಜನ ಬಂದಿರು ನಮ್ಮ ಗಿರ್ಗಿಟ್ ಹಿಡಿದ್ಲ ಮಸ್ತ್ ಖುಷಿ ಆಡು ನಿಂತುದು ಮಸ್ತ್ ಕಂಟೆಂಟ್ ಇತ್ತು ಮಸ್ತ್ ತೆಲ್ತ ಬೆತ್ತ ಕಾಮಿಡೀಸ್ ಇತ್ತು ನಂದು ಅವಕ್ಕೆ ಮಸ್ತ್ ಖುಷಿ ಆಡು. ಸರ್ ಅಂಚನೆ ನಿಕ್ಲೆ ಆಕ್ಟ್ ಮಾಡ್ತಿದ್ದಾರೆ ನಿಕ್ಲೆ ರಡ್ಡು ಪಾಟ್ಲ ಇಷ್ಟ ಆಪುಂಡು ಆಂಡಲ ರಡ್ಡು ಪಾಟಿನ ಕೊನತಿದ್ದಾರೆ ಐಟ್ ಈರೆಗ್ ಮಸ್ತ್ ಲೈಕ್ ಆದ್ನ ಓವು ಅಂತ ಎಂಕರಡ್ಲೆ ಇಷ್ಟ ಆದಂಗೆ ಆಂಡ ಜನಕ್ಕೂ ಮಸ್ತ್ ಎಂಜಾಯ್ ಮಾಡ್ತಾರೆ ಪೊಲೀಸ್ನ ಪಾಟನ್ ಜನಕ್ಕೂ ಅಂತೂ ಥಿಯೇಟರ್ ಬೋರ್ಡ್ ತೆಲ್ತೊಂದಿರ್ತಾರೆ ಮಸ್ತ್ ಖುಷಿ ಆಡು. ಓಕೆ ಸರ್ ಮಸ್ತ್ ತೆಲ್ತೊಂದಿತ್ತಾರೆ ಪೊಲೀಸ್ನ ಆಕ್ಟ್ ಮಾಡ್ತಿದೆ ಐಟ್ ತೆಲ್ತಿಲೆ ಕನೆ ಲೈಫ್ ಇಂಚನೆ ತೆಲ್ತಿದ್ದೀನಿ ಉಂಡ ಆತೆ ಬುರ್ದು ಅಂಡ ಆ ಸಿಚುವೇಶನ್ ಮೀನು ಎಲ್ಲ ఇప్పుడు ಬರ್ತನಲ್ಲ ಖಂಡಿತ ಅವರೆಲ್ಲ ಜಾಸ್ತಿ ತೆಲ್ಪಾನು ಅವು ಸಿಚುವೇಶನ್ ಜನಕ್ಕೂಲೆಲ್ಲ ಥಿಯೇಟರ್ ಬತ್ತುಂಡು ಅಗುಲ್ಲ ಬುರ್ದು ತೆಲ್ಪಾರು. ಖಂಡಿತವಾದ್ಲ ದಾದ ಪಂಡ ಐತೆ ಎಂಕ್ಲಿಗೆ ಫಿಲ್ಮ್ ಜಸ್ಟ್ ಪ್ರೀಮಿಯರ್ ಶೋಡೆ ತೂದು ಒಲ್ಲ 800 ಕಾರ್ತಿಕ್ ತೋಜಿಂಡ ಖಂಡಿತವಾದ್ಲ ಎಂಕ್ಲೆ ನೆನಪಪ್ನೆ ಗಮ್ಜಾಲೆ ಖಂಡಿತ ಹೋದ್ಲ ನನ್ನ ದುಂಬುಗು ಆ ಟೈಪದ ಕಾರ್ಯ ಎರ್ನಾಂಡಲ ಲೈಫ್ ಬತ್ತಂಡ ಫಸ್ಟ್ ನೆನಪಾಪನೆ ಗಮ್ಜಾಲೆ ಅಂಚಿನ ಸಿಚುವೇಶನ್ ನಿಗುಲ್ಲ ಬತ್ತ ತೂಲೆ ನಿಗುಲ್ಲ ಖಂಡಿತವಾದ್ಲ ಎಂಜಾಯ್ ಮಾಡ್ಬೋದು. ಅಂಚನೆ ಎಲ್ಲಂಜಿ ಫೆಬ್ರವರಿ 14 ರಿಲೀಸ್ ಆವೊಂದುಂಡು ವೀಕ್ಷಕರಿಗೆ ದಾದ ಪಂಡ ವೀಕ್ಷಕರಿಗೆ ಪನ್ಪಿನೈತೆ ದುಂಬು ಗಿರಿಗಿಟ್ಟಿನ ಒಂಜಿ ಮಾರಿ ಮಲ್ಲ ಸಕ್ಸಸ್ ಮಲ್ದಾರೆ ಗಿರಿಗಿಟ್ಟಿನಗುಲು ಏನು ಎಕ್ಸ್ಪೆಕ್ಟ್ ಮಲ್ದಾರೆ ಅವಿಡದಲ್ಲ ಜಾಸ್ತಿ ಇನ್ನು ಜನಕ್ಕೂ ಎಂಜಾಯ್ ಎಲ್ಲ ಮಲ್ದಾರೆ ಅಂಚ ನಿಗುಲ್ಲ ಬಲ್ಲೆ ನಿಗುಲು ಖಂಡಿತವಾದ್ಲ ನಿಗುಲು ಏನು ಎಕ್ಸ್ಪೆಕ್ಟ್ ಮಲ್ತು ಬರ್ಪಾರ ಅವನಿಗೆಲ್ಲ ಖಂಡಿತವಾದ್ಲ ಮೋಸ ಆಪುಜಿ ಪುದರ್ದ ಲೆಕ್ಕ ಒಂಜಿ ಬಾರಿ ಮಲ್ಲ ಗಮ್ಜಾಲ್ ಎಲ್ಲಂಜಿ ಶುಕ್ರವಾರದಾನಿ 14 ತಾರೀಕು ಥಿಯೇಟರ್ ನಡಪರಂಡು ಸರ್ ಓವಲ್ನ ಡೈಲಾಗ್ ಪನುಲ್ಯ ಗಮ್ಜಾಲ್ ಒಂದು ನೆಕ್ ಕೇಸ ಮಾರ್ರೆ ಈತ್ ಓಲ್ಡ್ ಕಾರನ್ ಡ್ರೈವ್ ಮಲ್ದಿನೇಕೆ ನಿಗಲ ಮೆತ್ತೆ ಕೇಸ್ ಮಾಡ್ಬೇಡ ಅವು ಏನಂತ ನಿಗುಲ ಥಿಯೇಟರ್ ಎತ್ತೂಲೆ ಖಂಡಿತವಾಗ್ಲೂ ಸರ್ ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು.
ಓಕೆ ಸಂದೀಪ್ ಶೆಟ್ಟಿ ಸರ್ ಒಟ್ಟಿಗೆ ಪಾತಿರಿ ಅಂಚನ ಒಟ್ಟಿಗೆ ಇತ್ತೆ ಬೊಕ್ಕೊರಿ ಕಾಮಿಡಿಯನ್ ಆಯ್ ನಂಚಿನ ಪ್ರಸನ್ನ ಸರ್ ಉಳ್ಳೇರು ಬರೆಯಲ್ರು ಪಾತಿರ್ಗ ಸರ್ ಗಮ್ಜಲ್ ಚಿತ್ರ ಜನಕ್ಲೆದ್ರು ದಿಯರ ರೆಡಿ ಆತರು ಪ್ರೀಮಿಯರ್ ಶೋ ಇನ್ನೇ ಆಂಡ್ ಮಸ್ತ್ ಖುಷಿ ಆಪುಂಡು ಗಮ್ಜಾಲ ಬಹುಶಃ ಒಂಜಿ ಮಸ್ತ್ ಟೈಮ್ ಉರ್ದು ಬಕ್ಕ ಒಂಜಿ ಥಿಯೇಟರ್ ಓಪನ್ ಆದ್ ಇನಿ ಜನಕ್ಲೆಗ್ ಒಂಜಿ ಮನೋರಂಜನೆ ಬಂದು ಒಂಜಿ ಥಿಯೇಟರ್ ತಿಕ್ಕೊಂದುಂಡು ಮಸ್ತ್ ಜನ ಬತ್ತಿರ್ತಾರೆ ಫ್ಯಾಮಿಲಿ ಬತ್ತೇರು ಕಾಣದ ಶೋಕು ಇತ್ತೆಲ್ಲ ಉಳ್ಳೇರು ನನ್ನ ಬೈಯಾಡ್ಲ ಬರೋದುಳ್ಳೇರು ಅಂಚೆ ಅದು ಜನಕ್ಕೂ ಫುಲ್ ಎಂಜಾಯ್ ಮಾಡ್ತಾರೆ ರಡ್ ನಮ್ಮನ ಎಂಜಿನ್ ಉಂಡ ಆ ಪ್ಯಾಕೇಜ್ ರಡ್ ಸಿನಿಮಾಲ ಜನಕ್ಕೂ ಎಂಜಾಯ್ ಮಾಡ್ತಾರೆ ಅಂಚೆ ಅದು ಮಸ್ತ್ ಖುಷಿ ಆಪುಂಡು ಪ್ರೀಮಿಯರ್ ಶೋಗೆ ಬತ್ತಿನ ಜನಕ್ಲಿ ಪನೊಂದುಲ್ಲೇರು ಎಂಚು ಫಿಲ್ಮ್ ಮಾರ ನನರ ತೂಡು ಖಂಡಿತವಾದ ಫೆಬ್ರವರಿ 11 ಎಂಕುಲ್ಲ ಬರ್ಪಾ ಪನೊಂದುಲ್ಲೇರು ಐಕೋಸ್ಕರ ಬರಂದ ಇಪ್ಪು ನಂಚಿನ ಪ್ರೇಕ್ಷಕರು ಮಸ್ತ್ ಜನ ಉಳ್ಳೇರು ಖಂಡಿತ ಈ ಒಂಜಿ ಸಿನಿಮಾಗ ಬರ್ಪೇರು ಬಂದ್ಬನ ಭರವಸೆ ನಮಕ್ಕೊಂಡು ದಯಂದು ಪಣ್ಣಗ ಈ ರಡ್ಡು ಸಿನಿಮಾ ಉಂಡಿತ್ತೆ ತೂಯಿನಗುಲ್ದಾದ ಪನ್ಪೇರು ಜನಕುಲತೆ ಮೌತ್ ಪಬ್ಲಿಸಿಟಿನ ಪನ್ಪೇರು ಅವೇತ್ತೆ ನಿಗುಲ್ತು ಪನ್ನೇನೆ ಜನಕುಲತೆ ಪನ್ಪೇರು ಪನ್ಪೇರು ಅಂದು ಎಡ್ಡೆಂಡು ಅಂಚದು ಎಂಗಲೆ ಭರವಸೆ ಉಂಡು ಪಿಕ್ಚರ್ ಜನಕುಲುತ್ತದು ಆಶೀರ್ವಾದ ಮಲ್ಪೇರು ದೇಪನ ಮಸ್ತ್ ಜನ ಇನ್ನ ಫ್ಯಾಮಿಲಿ ಕುಲ್ದು ತೂಪುನೊಂಜಿ ಸಿನಿಮಾ ఒక రెడ్డేట్లు ನಮ್ಮ ಸಂದೇಶ ಕೊಡ್ತಾ ಒಂಜಿ ಅಪ್ಪನ ಬಗ್ಗೆ ಅದಪ್ಪು ಒಂಜಿ ಪಪ್ಪನ ಬಗ್ಗೆ ಅದಪ್ಪು ಅಂಚಿನ ಸಂದೇಶ ಉಂಡು ಮಗ ಇತ್ತೊಟ್ಟು ಕಾಮಿಡಿ ಉಂಡು ಅಂಚೆ ಜನಕ್ಕುಲು ಎಂಕುಲು ತೂವೊಂದುತ್ತ ಎಂಕುಲು ಫಿಲ್ಮ್ ತೂಪುನೇರು ಜಾಸ್ತಿ ಪಿರ ಜನಕ್ಕಲೇನು ತೂವೊಂದುತ್ತ ಏನೋ ಅನ್ಪೇರು ಅಕುಲು ತೆಲ್ತೊಂತೇರು ಮಸ್ತ್ ಖುಷಿ ಆಗ ಸರ್ ಅಂಚನೆ ಫಿಲ್ಮ್ ತೋಂದಿಪ್ಪನಾಗ ಇರು ಯೂಟ್ಯೂಬ್ ಮಸ್ತ್ ಅಡಿಗೆ ಮಂತದ ಮಸ್ತ್ ಜನತ ಬಂಜಿ ಹಾಳು ಮಂತದ ಅಂಚ ಪೂರ ಕೇಂಡ ಬಟ್ ಅಕ್ಲು ಪೂರ ವೀಕ್ಷಕರು ಕಡಿತ ವಲ್ಲ ಸಿನಿಮಾ ಮಾಡಿತ್ತು ಓಡುದು ಅದ ಕತೆ ಪಂಡಿದ್ದು ಅಂಚಾದೆ ರಿಯಲ್ ಲೈಫ್ ಮಿನಿ ಅಂಚನೆ ಅಡಿಗೆ ಮಿನಿ ಮಲ್ತದ ಅದಲ್ಲ ಎಂಗ ಅಡಿಗೆ ಮಲ್ಪರ ಗೊತ್ತಿಜಿ ಅಡಿಗೆ ಮಲ್ತೇನೆ ತಿಂಡ್ರೆ ಗೊತ್ತು ನಾನು ಅಂಜಾದು ಓಕೆ ಅಂಕುಲ್ ತೆನ್ಪುನು ಮಾತ್ರ ಪಣ್ಣ ನಮ್ಮ ಅಡಿಗೆ ಮನ್ಪೆರ ಬಹುದು ಅಂಚನೆ ಡೈಲಾಗ್ ದಾದ ಒಂಚು ಪನ್ನೊಲಿ ಡೈಲಾಗ್ ದಲಜ್ಜಿ ಪಿರಿ ಪಿರಿ ಅಂಡಕರಿ ನಿಗುಲಾಪರ ಫುಲ್ ಖುಷ್ ಬೊಕ್ಕ ದಾದ ಬನ್ನ ಒಂಜಿ ಐಟ ಉಂಡು ತೂಲೆ ದೇವನ ಅಂಡಕರಿ ಪಿರಿ ಪಿರಿ ಅಂಡಕರಿ ಸ್ಪೆಷಲ್ ಐಟಮ್ ಏನ ಯೂಟ್ಯೂಬ್ ದ ತೂಲೆ ತೂಡು ಅಂಚನೆ ಮಂತಲ್ಲ ತೂಡಕ ಖಂಡಿತ ಮಲ್ತು ತೊಂಡ ಬಂಜಾಲಣ್ಣ ಏನು ಜವಾಬ್ದಾರಿ ಅದು ಹೌದು ಸರ್ ಅಂಚನೆ ಲಾಸ್ಟ್ ಗಾದೆ ವೀಕ್ಷಕರ ಮಾತಿರ್ಲ ನಮ್ಮ ತುಳುವೇರು ಬತ್ತದು ಇನ್ನಿ ಸಿನಿಮಾನು ಗೆಂದದ ಆಶೀರ್ವಾದ ಮಲ್ಪಲೆ ನಮ್ಮ ಒಂಜಿ ಬಾರಿ ಒಂಜಿ ಕೊರೋನಾ ಆಯ್ದು ಸುರುತ ಸಿನಿಮಾ ಅಂಚೆ ಅದು ಮಹತ್ತ ತುಳುವೇರಡ ಬಂದು ಥಿಯೇಟರ್ ಬತ್ತದು ಸಿನಿಮಾ ತೂದು ಆಶೀರ್ವಾದ ಮಲ್ಪಲೆ ನಮ್ಮ ಈ ಮೂಲಕ ಕೇಂದ್ರ ಥ್ಯಾಂಕ್ ಯು ಸರ್ ವೀಕ್ಷಕರೇ ಕೇಂದ್ರತ 2 ಜನ ಕಾಮಿಡಿಯನ್ ಪಾತಿರ್ಯಾರು ಮಸ್ತ್ ಪೊರುಡು ಪಾತಿರ್ಯಾರು ಆತೆ ಒಂಜಿ ವಾರೀತಿದ ಕಾಮಿಡಿ ಪುರ ಕೊರ್ತಾ ಪಂಡದು ಖಂಡಿತವಾದ್ಲ ಪಂಡೇರು ಫೆಬ್ರವರಿ 11 ರಿಲೀಸ್ ಆವೊಂದುಂಡು ಖಂಡಿತವಾದ್ಲ ನಿಖಿಲ ತೂಲೆ ಗಮ್ಶಾಲ್ಗೆ ಸಪೋರ್ಟ್ ಮನ್ಪುಲೆ ಮೆಸೇಜ್ ಪೂರ ಎಡ್ಡೆ ಕೊಡ್ತೇರು ಮೇಡಮ್ ಆಡಿಯನ್ಸಿಗೆ ಪೋಲೆ ತೂಲೆ ಎಡ್ಡೆ ಉಂಡು ಮೂವಿ ಸಿಂಪಲ್ ಆದ ಒಂಜಿ ಕೊರೋನಾ ಪೂರ ಆಯ್ಬಕ್ಕ ಎಡ್ಡೆ ಮಲ್ತದೆ ಸೂಪರ್ ಮೂವಿ ಸೂಪರ್ ಇತ್ತಂಡೆ ಎಡ್ಡೆ ಆಯ್ತು ಸೂಪರ್ ಎಡ್ಡೆ ಉಂಡು ಫಿಲ್ಮ್ ಎಡ್ಡೆ ಉಂಡು ವೆರಿ ಕಾಮಿಡಿ ಫುಲ್ ಎಂಟರ್ಟೈನ್ಮೆಂಟ್ ಫ್ಯಾಮಿಲಿದೊಟ್ಟಿಗೆ ಪೂರ ಗಮ್ಜಾಲ್ It was very entertaining. That's what I liked. The first part, naturally, we old people will like it. Yeah. They should come and watch. They will feel relaxed. Gamjal. ಆಡಿಯನ್ಸಿಗೆ ನೋಡಿ ಅಂತ ಹೇಳ್ತೀವಿ ತುಂಬ ಚೆನ್ನಾಗಿ ಬಂದಿದೆ ಮೂವಿ ಹೌದು ಗಮ್ಜಾಲ್ ಸೂಪರ್ ಮೂವಿ ಎಲ್ಲರೂ ನೋಡ್ಬೇಕಂತ ಹೇಳ್ತೀವಿ ಸೂಪರ್ ಇತ್ತು ಸೂಪರ್ ಇದೆ ಕಾಮಿಡಿ ಸೂಪರ್ ಸೊಸೈಟಿಗೆ ಎಡ್ಡೆ ಮೆಸೇಜ್ ಪಾಸ್ ಮಾಡ್ತಾರೆ ವೆರಿ ವೆರಿ ಫಸ್ಟ್ ಪಾರ್ಟ್ ಎಡ್ಡೆ ಫಸ್ಟ್ ಪಾರ್ಟ್ ಒಳ್ಳೇದ ಬಂದು ನೋಡಿ ಒಳ್ಳೇದುಂಟು ಮೂವಿ ಒಳ್ಳೇದಿತ್ತು ಎರಡು ಮೂವಿ ಒಳ್ಳೇದಾಗಿದೆ ಒಳ್ಳೆ ಇತ್ತು ಮೂವಿ ಒಳ್ಳೆ ಮೆಸೇಜ್ ಇತ್ತು ಮೋರ್ ದೆನ್ ಎಕ್ಸ್ಪೆಕ್ಟೆಡ್ ಇತ್ತು ನಂಬರ್ 1
ಭಾಷೆಗ ಎಡ್ಡೆ ಖುಷಿ ಆ್ಯಕ್ಟಿಂಗ್ ಭಾಳ ಖುಷಿ ಆ್ಯಕ್ಟಿಂಗ್ ಖುಷಿ ನನಗೆ ಎಡ್ಡೆ ಚೆನ್ನಾಗಿತ್ತು ಅವು ಎಡ್ಡೆ ಸ್ಟೋರಿ ಬಗ್ಗೆ ಲೆವೆಲ್ದ ಬಗ್ಗೆ ಎಂಚ ತೋಡು ಜನಕ್ಲಿ ನಾವು ಮತ್ತು ಚೂರು ಎಡ್ಡೆ ಬಂತೇವೆ ಸ್ಟೋರಿ ಫಸ್ಟ್ ಆಫ್ ತುಂಬ ಒಳ್ಳೆಯದು. entertainment on. So message is the most important thing along with comedy. So like one. ಮಾತಿರ್ಲ ತುಳುನಾಡದ ಜವನಿರ ತುಳುನಾಡದಾಗಲು ಮಾತಿರ್ಲ ತೂಪುರಂಚಿನ ಮೂವಿ ಭಾರಿ ಶೋಕ್ ಮಲ್ತದೇರೆ ಎರಡಲ್ಲ ಒಂದು 800 ಪರಾತ ಉಂಡು ನನ್ನ ಏನೇನು ಮಾರುಜಿ ನನ್ನ ಏನು ಶೋಕಿ ಕಾಣಲ ದಿವನ್ವೆ ವೆಲ್ ಡನ್ ಆಲ್ ದ ಬೆಸ್ಟ್ ಲೈಕ್ ಆತನ ಭಾರಿ ಶೋಕ್ ಆತನ ಆಫ್ಟರ್ ಎ ಲಾಂಗ್ ಟೈಮ್ ಕೊರೋನಾಡ್ದು ಬೊಕ್ಕ ಬತ್ತಿನ ಬೆಸ್ಟ್ ಪಿಕ್ಚರ್ ಈವನ್ ರೂಪೇಶ್ ಶೆಟ್ಟಿನ ಎಕ್ಸಲೆಂಟ್ ಆ್ಯಕ್ಟಿಂಗ್ ವೆರಿ ಗುಡ್ ಮಾತು ಭಾರಿ ಲೈಕ್ ಆತನ ಮಾತೆಲ್ಲ ತೂಡೆ ಸೂಪರ್ ಇತ್ತು ಕಾಮಿಡಿ ಪೂರ ಎಡ್ಡೆ ಸೂಪರ್ ಸೂಪರ್ It was good. Good message. It is full of comedy and good message. You should watch it. ಎಡ್ಡೆದು ಸೂಪರ್ ಮೂವಿ ಎಡ್ಡೆದು ಹಾಂ ಅರವಿಂದನ ಭಾರಿ ಸೂಪರ್ ಅದು ಎಡ್ಡೆ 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 ರಿಸೆಪ್ಷನ್ಸ್ ಸೂಪರ್ ಇತ್ತು It like ಎಡ್ಡೆ ತುಂಬ ಸೂಪರ್ ಇತ್ತು. Friendship is beautiful. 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 ವೀಕ್ಷಕರ ಇತ್ತಿನ ಮುಟ್ಟುಗು ನವರಸ ರಾಜ್ಯ ಭೋಜರಾಜ್ ವಾಮಂಜರು ಸರ್ ಒಲ್ಲೆರು ಬಲೆಪಣ ಗಮ್ಜಾಲದ ಬಗ್ಗೆ ಆಡಪ್ಪ ತಿರ್ಗ ಸರ್ ಕೊರೋನಾಡ್ದು ಬುಕ್ಕ ಅವರ ಲಕ್ಕದಂತದುಂಡು ಫಿಲ್ಮ್ ಥಿಯೇಟರ್ ಖಂಡಿತವಾದ್ಲ ಗಮ್ಜಾಲ್ ಇತ್ತೆ ಮಸ್ತ್ ಗಮ್ಜಾಲ್ ಮಂತೊಂದುಂಡು ದಾದ ಗಮ್ಜಾಲ್ದ ಬಗ್ಗೆ ಪನಿಯರ ಮಸ್ತ್ ಖುಷಿ ಆಪುಂಡು ದಾದ ಮನಗ ಜನಕ್ಲ ರೆಸ್ಪಾನ್ಸ್ ಜನಕ್ಲ ಸ್ಟೇಜ್ ಇಂಕ್ಲು ಸ್ಕ್ರೀನ್ ಬಂದಾಗ ಜನಕ್ಲ ಒಂಜಿ ಆ ಒಂಜಿ ಗಮ್ಜಾಲ್ ತುನಗ ಇಂಕ್ಲೆಗೆ ಒಂಥರ ರೋಮಾಂಚನ ಆಪುಂಡು ದಾಪನ್ನಾಗ ಇಂಕ್ಲು ಒಂಜಿ ವರ್ಷದ ಕಾತುಗುಲ್ದಿತ್ತ ಅನ್ನಗ ನನಗೆ ಓ ಪಿಕ್ಚರ್ ಇಲ್ಲಿದ್ದು ಗಮ್ಜಾಲ್ ಬರೆಯಾರ ನಿರೀಕ್ಷೆ ಜನಕ್ಲ ಅದಾಯನ್ ಪಂದಾಗ ರೂಪೇಶ್ ಶೆಟ್ಟರ್ನ ನಿರ್ದುಂಬದ ಪಿಕ್ಚರ್ ಗಿರ್ಗೇಟ್ ಅದಕ್ಕೆ ನಿರೀಕ್ಷೆ ಜನಕ್ಲ ನನ್ನ ನೆಕ್ಸ್ಟ್ ಪಿಕ್ಚರ್ ಏಪ ಅರ್ಪಣದು ಅಂಚ ಗಮ್ಜಾಲಾದಿ ಬೈದಲ್ಲಿ ಒಂಜಿ ಒಂದು ಪ್ರಥಮ ಬಾರಿಗೆ ಒಂಜಿ ಚಿತ್ರೋಡು ಕೊಡೊಂದು ಚಿತ್ರ ಫ್ರೀ ಒಂದಕ್ಕೊಂದು ಉಚಿತ ಮಾರ್ಕೆಟ್ ಮತ ತಿಕ್ಕೊಂಡು ಮಾರ್ಕೆಟ್ ಮತ ಸ್ಪೆಷಲ್ ಒಂದಕ್ಕೊಂದು ಉಚಿತ ಅಂದುಕೊಂಡು ಪಿಕ್ಚರ್ ಫಸ್ಟ್ ಟೈಮ್ ಒಂದಕ್ಕೊಂದು ಉಚಿತ ಅದು ಎರಡು ಪಿಕ್ಚರ್ ಥಿಯೇಟರ್ಗೆ ನಾವು ಒಂಚಿನ ಅವಕಾಶ ನನಗೆ ನಮ್ಮ ಪ್ರೇಕ್ಷಕರಿಗೊಂಡು ಸರ್ವಧರ್ಮದ ಅಭಿಮಾನಿ ದೇವರನಕಲು ನಮ್ಮ ತುಳು ಭಾಷೆಯನ್ನು ತುಳು ಚಿತ್ರವನ್ನು ಪ್ರೀತಿ ಮಲ್ಪನ ಮಾತಾ ಸರ್ವಧರ್ಮದ ಅಭಿಮಾನಿ ದೇವರನಕಲು ಬಲೆ ಚಿತ್ರವನ್ನು ತುಲೆ ಗಮ್ಜಾಲಡಿ ತೆಲ್ತದ್ದು ನಲ್ತದ್ದು ಖುಷಿಟ್ಟು ಇಲ್ಲಡೆ ಬೋಲೆ ಗಿರಿಗಿಟ್ ವಿದೇಶಾಡ್ಲ ತಿರುಗದು ಬತ್ತುಂಡು ಅಂಚನೆ ಗಮ್ಜಾಲ್ ವಿದೇಶಾಗ್ಲ ಪೋದು ಗಮ್ಜಾಲ್ ಮನ್ಪು ಶೂರ್ ದೇವನ ದಿಗಂಟು ದೇವನ ಮೂಲ ಗಮ್ಜಾಲ ಅಂಡ ಅವಳ ಗಮ್ಜಾಲ ಅದು ಅವಳ ಮಸ್ತ್ ಜನಕ್ಕೆ ಖುಷಿ ಕೊರ್ಕೊಂಡು ನಿಗಂಟೆ ಆವಾಡ ಬಂದು ದೇವರ ಪ್ರಾರ್ಥನೆ ಮಲ್ಪುವ ದೇವರ ಬಂದಾಗ ಅಭಿಮಾನಿ ದೇವರನ್ನ ಅಕಲ್ನೇ ಪ್ರಾರ್ಥನೆ ಮಲ್ಪಡಿ ದೇವನಾಗ ಅಕಲ್ ಬತ್ತು ತುಯ್ಯರಂದ ನಮ್ಮ ತುಳುಚಿತ್ರ ಗೆಂದು ಕಲಾವಿದರಿಗೆ ಗೆಂದಂಡ ನನಗೆ ಎಡ್ಡೆ ಫಿಲ್ಮು ಬರೆಯರ ಅವಕಾಶ ಉಂಟು ಅಂಚೆ ಎಡ್ಡೆ ಪಿಕ್ಚರ್ ಬರೋದಂಡ ತುಳು ಚಿತ್ರರಂಗ ಬೆಳೆಯೋಡಂಡ ಎಡ್ಡೆ ಪಿಕ್ಚರ್ ಬರೋಡು ಎರಡೆರಡು ಪಿಕ್ಚರ್ ಬತ್ತಂಡ ಚಿತ್ರರಂಗ ಬುಲೆಂಡ ನಂಗೆ ಮಾತೆರೆಗಳ ಎಡ್ಡೆ ಈಗ ಮಾತಿರ್ನಲ್ಲ ಸಹಕಾರ ಪ್ರೋತ್ಸಾಹ ಆಶೀರ್ವಾದ ಬೋಡು ಓಕೆ ಸರ್ ಅಂಚನೆ ಗಮ್ಜಾಲಡ್ ಈರೇನ ಡೈಲಾಗ್ ಮಸ್ತ್ ಫೇಮಸ್ ಎಂಕ್ಲೆ ಮಸ್ತ್ ಖುಷಿ ಆಯ್ನಿ ಪಂಡ ಬರ್ತ್ಡೇ ಮನ್ಪುನೇತ ಬಗ್ಗೆ ಐನೊಂಚು ಡೈಲಾಗ್ ಪನೊಲೆ ಸರ್ ಅವನಿರ್ನ ಫುಲ್ ಬೇಜಾರು ಅವ್ನ ನಿರೀಕ್ಷೆ ಥಿಯೇಟರ್ ತುಲೆ ಯಾರು ಚೂರು ಪಂಡಣ ಒಂಜಿ ಈ ಡೈಲಾಗ್ ಗೋಸ್ಕರ ಅಲ್ಲ ಪೋಡು ಪಂಡ ನಿರೀಕ್ಷೆ ಖಂಡಿತವಾದ ಪ್ರೇಕ್ಷಕರಿಗೋಸ್ಕರ ಇಲ್ಲಿ ಕೈ ಸರಿಯಾ ಪೂಜಾ ನೆರ್ನ ನೆರಲಿಯ ನಾನು ಇದೇ ನೆರಲೇಕನೆ ಬಿಡು ಇಂಚಿನ ದರಿದ್ರ ಪತ್ತಿನ ಮಗನ ಪೆದ್ಯತ್ತ ನಿಕ್ಕ ಭಾಷೆ ಜಮೆನಿಕ್ಕೆ ಅನಿಷ್ಟ ಪಿಂಡನ್ ಪೆದ್ದತ್ತ ನೆರೆದು ನಿಕ್ಕ ಮನೆ ಬಂದೆ ಕುಲ್ದಲೆತ್ತ ಇಂಚಿನ ದರಿದ್ರ ಪತ್ತಿನ ಮಗಿ ನಿಕ್ಕ ಬೋಡ ಅಡಬೆ ಹಲ್ಕಟ್ಟು ಮುಡಿ ಕಾಸ್ತೆ ಇಂಚಿನ ಮತ್ತು ನೆರಡಂಡು ಯಾ ನೆರಪುನತ್ತು ಫಿಲ್ಮ್ ಬರ್ತುಲೆ ಎಸ್ ಎಸ್ ಮಾತೆಲ್ಲ ಮಸ್ತ್ ಪ್ರೀತಿಡು ಮಸ್ತ್ ಮೋಕಿಡು ನಿಖಲಗೋಸ್ಕರ ರೂಪೇಶ್ ಶೆಟ್ಟರ್ನ ಪಿಕ್ಚರ್ ನಿರ್ದೇಶನ ಮಲ್ತದ್ದು ರೆಡಿ ಆತನು ತೂಲೆ ಪಿಕ್ಚರ್ಗೆ ಆಶೀರ್ವಾದ ಮಲ್ಪಲೆ
ಮಾತ ಎಡೆಡ್ಡೆ ನಮ್ಮ ತುಳುನಾಡದ ಅದ್ಭುತ ಕಲಾವಿದರು ನಿಟ್ಟು ಅಭಿನಯ ಮಂತೊಂದು ತುಳಿ ಆಶೀರ್ವಾದ ಮಲ್ಪಲೆ ನಿಖಲ ಪ್ರೀತಿ ಆಶೀರ್ವಾದ ಎಪ್ಪಲ ಪಡು ನಿಖಲ ಮೀಡಿಯಾ ದಕ್ಕಲಲ್ಲ ಪೇಪರ್ ದಕ್ಕಲಲ್ಲ ಪತ್ರಕರ್ತರ ಮಾತ ಬಿತ್ತಿರ ನಿಖಲ ಸಹಕಾರಿ ಇಂಕ್ಲೇ ಬೋರ್ಡು ಇತ್ತು. ನಮಸ್ತೆ. ನಮಸ್ತೆ ಮಾತಾಡಿಲ್ಲ ಜಸ್ಟ್ ಇತ್ತ ರಿವ್ಯೂ ಶೋ ಆಯ್ನಾದೆ ದಾದ ಪನ್ನೊಂದನೇ ಒಂದಿತ್ತು ದಾಯಕ ಬಂಡ ನಮ್ಮ ಭಾರಿ ಒಂಜಿ ಕನ್ಫ್ಯೂಷನ್ ಇತ್ತ ಭಾರಿ ಒಂಜಿ ಪೋಡಿಗಿಡಿತ್ತು ದಾಯಕ ಬಂಡ ಕೊರೋನಾದ ಟೈಮ್ ಒಂಜಿ ಪ್ರೀಮಿಯರ್ ಶೋಗು ನಮ್ಮ ಒಂಜಿ ಮೂಜರ ಸಾವಿರ ಜನ ಬರ್ಪೇರಿಂದ ಎಕ್ಸ್ಪೆಕ್ಟ್ ಮಲ್ತೊಂದಿತ್ತ ಇನ್ವೈಟ್ ಮಲ್ದಿತ್ತ ಬರ್ಪೇರ ಅನ್ನೋ ಡೌಟ್ ಇತ್ತು ಐಡ್ರೆ ಜಾಸ್ತಿಯೇ ಜನ ಬೈದಿರ ಒಂಜಿ ಮಲ್ಲ ಸಕ್ಸಸ್ ಅಂತ ಇದ್ದದ ಟೈಮ್ ಆಯ್ತು ಒಟ್ಟಿಗೂ ಒಂಜಿ ಹೊಸ ಪ್ರಯತ್ನ ಗಮ್ಜಾಲ್ ಅಂತ ಪಂಡ ಒಂಜಿ ಟಿಕೆಟ್ ರಡ್ಡು ಸಿನಿಮಾ ಫಸ್ಟ್ ಹಾಫ್ ಒಂಜಿ ಸಿನಿಮಾ ಸೆಕೆಂಡ್ ಹಾಫ್ ಒಂಜಿ ಸಿನಿಮಾ ಒಂದು ಹೊಸ ಪ್ರಯತ್ನ ಅಂಜೊಪ್ಪು ನಾವು ಒಂದೇನು ಎಂಚ ರಿಸೀವ್ ಮಲ್ಪೇರು ಜನ ಮಸ್ತ್ ಎಕ್ಸ್ಪೆಕ್ಟ್ ಮಲ್ತೊಂದಿಲ್ಲೇರು ಕ್ರಿಕೆಟ್ ದಾಖಲ ಟೀಮ್ ಅದೇ ಸೊ ಆ ಎಕ್ಸ್ಪೆಕ್ಟೇಷನ್ ರೀಚ್ ಆಗೋಣ ಒಂಜಿ ಬೋಡಿಗೆ ಎತ್ತನ ಬಟ್ ಇತ್ತೆ ಬತ್ತಿನಂಚಿನ ರಿವ್ಯೂ ಯಾಕೆ ಬಂಡ ಒರಿಯಲ್ಲ ಅವು ಕಮ್ಮಿ ಆತನ ಒಂದು ಕಮ್ಮಿ ಆತನ ದಾಲ ಪನಂದೆ ಪಾಸಿಟಿವ್ ಅಂಚಿಡ್ಲ ಪಾಸಿಟಿವ್ ಇಂಚಿಡ್ಲ ಪಾಸಿಟಿವ್ ಹೊಸ ಪ್ರಯತ್ನ ಮನ್ಪುನಾಗ ಈಗ ಈ ನಮ್ನ ಪಾಸಿಟಿವ್ ತಿಕ್ಕಡ ನಂಗೆ ನಲ್ಲ ಹೊಸ ಪ್ರಯತ್ನ ತುಳುಟು ಮಲ್ಪರ ಮಸ್ತ್ ಧೈರ್ಯ ದಿಂಜ ಎಲ್ಲ ಕಾಪುಂಡು ಸೊ ಇನಿ ಬತ್ತಿನ ನಾನು ಮಾತಾಡಲ್ಲ ಥ್ಯಾಂಕ್ ಯು ಅನ್ಪೆ ಒಟ್ಟು ನನ್ನ ತಂಡಗೆ ಥ್ಯಾಂಕ್ ಯು ಅನ್ಪೆ ಯಾಕೆ ಬಂಡ ಈ ರೆಸ್ಪಾನ್ಸ್ ಬರೋದು ನನ್ನ ತಂಡ ಈಗ ಕಾರಣ ಒಂಜಿ ಡೈಲಾಗ್ ಬರೆಯ ಪ್ರಸನ್ನ ಶೆಟ್ಟರ್ ಅದು ಅದ್ಭುತವಾದ ಎಲ್ಲೆಲ್ಲಿ ಯಾನು ಗಿರಿಗಿಟ್ಟಿಡ್ ಸಮೇತ ಈತ ಮೈನರ್ ಡೈಲಾಗ್ಸ್ ಇಜ್ಜಾಣ ಈತ ಮೂಲ ಎಲ್ಲೆಲ್ಲ ಡೈಲಾಗ್ ಸಮೇತ ಪಂಚ ಒಂದುಂಡು ಐನ್ ಎಂಜಾಯ್ ಮಾಡ್ತೊಂದುಂಡು ನಾವು ಖುಷಿ ಆವೊಂದುಂಡು ಐತೊಟ್ಟಿಗೂ ಮ್ಯೂಸಿಕ್ ಸಾಂಗ್ಸ್ ಆದಪ್ಪು BGM ಕೊರನ ಡ್ಯಾರಲ್ ಆದಪ್ಪು ಹ್ಯಾಸ್ ಡನ್ ಅ ವಂಡರ್ಫುಲ್ ಜಾಬ್ ಥ್ಯಾಂಕ್ ಯು ಡ್ಯಾರಲ್ ಸೊ ಅಂಚನೆ ನವೀನ್ ಸುಮನ್ ವರ್ಕ್ ಆದಪ್ಪು ಮತ್ತು DI ಆದಪ್ಪು ಕ್ಯಾಮ್ರಾ ವರ್ಕ್ ಆದಪ್ಪು ಎವ್ರಿಬಡಿ VFX SFX ಇಡೀ ತಂಡ ಯಾನು ಹಾಕಲ್ಬೇಕಂತ ಪಂಡ್ರಾಜ್ ಇಡೀ ತಂಡದ ಒಂಜಿ ಜೆನ್ಯೂನ್ ಆಯ್ನಂಚಿನ ಎಫರ್ಟ್ ಸೊ ಅವು ಭಾರಿ ಮಲ್ಲಡ್ ಜನ ಏನು ರಿಸೀವ್ ಮಲ್ದಾರೆ ಈ ಟೈಮ್ ಇಡ್ಲ ಜನ ಥಿಯೇಟರ್ಗೆ ಬರ್ತದೆ ಸಪೋರ್ಟ್ ಮಲ್ಕೊಂಡು ಪಂಡದ ನಾಡ ಒಂದು ಎಡ್ಡೆ ತುಳು ಸಿನಿಮಾ ಬಂದಾಗ ಏಪಲ ತೂಪೇರಂದ ಅರ್ಥ ಸೊ ಇದರ್ಥ ಕಾಲಿ ನಿಖಲ್ ಟಿವಿ ಒಂದು ರಿವ್ಯೂ ತೋಡ್ನತ್ತು 11 ತಾರೀಕಿಗೆ ಗಮ್ಜಾಲ್ ಸಿನಿಮಾ ಇಡೀ ತುಳುನಾಡದಾದ್ಯಂತ ಪ್ರತಿ ಒಂದು ಥಿಯೇಟರ್ ರಿಲೀಸ್ ಆವೊಂದುಂಡು ಬಲೆ ಎನ ನಂಬುಜಿಲ್ಲ ಇನಿ ರಿವ್ಯೂ ಕೊರನಂಚಿನ ಜನಕುಲೆ ನಂಬುದೆಲ್ಲ ಸಿನಿಮಾ ತುಲೆ ಹೊಸ ರಡ್ಡು ವಿಷಯ ಹೊಸ ಕಾನ್ಸೆಪ್ಟ್ ಹೊಸತನ ಬಲೆ ಸಿನಿಮಾ ತುಲೆ ತೆಲ್ತಿದು ಎಂಡೆಡ್ ನಿಕ್ಲೇನು ಗುಲ್ಪಾವನಂಚು ನಾವು ಎಂಕ್ಲ ಜವಾಬ್ದಾರಿ ಥ್ಯಾಂಕ್ ಯು ಸೊ ಮಚ್. ವೀಕ್ಷಕರೇ ಗಮ್ಜಾಲ್ ತೂಯಿನಂಚಿನ ಜನಕುಲ್ ದಾದ ಪಂಡಿನ ಕೇಂಡ ಅಂಚಿನ ಇವತ್ತಿನ ಪ್ರತಿಯೊಂದು ಪ್ರೇಕ್ಷಕರ್ಲ ಗಮ್ಜಾಲ್ ಮಂತೇರು ಅಂಚಿನ ನಿಖಲ ಗಮ್ಜಾಲ್ ಮನ್ಪುಡಂಡ ಗಮ್ಜಾಲ್ ಫಿಲ್ಮ್ ತೂವೋಡು ಆತಂದೆ ಈ ಫಿಲ್ಮ್ ಅರವಿಂದ್ ಬೋಳಾರ್ ಸರ್ನ ಅಂಚನೆ ವಾಮಂಜುರು ಸರ್ನ ಕಾಮಿಡಿನ ತೂವೋಡು ನವೀನ್ ಪಡೀಲ್ ಸರ್ನ ಫೀಲಿಂಗ್ನ ತೂವೋಡು ಅಂಚನೆ ರೂಪೇಶ್ ಶೆಟ್ಟಿ ಸರ್ನ ಆಕ್ಟಿಂಗ್ನ ತೂವೋಡು ಅಂಚನೆ ಆರ ನೆರ್ಪಿನ ಅಂಚಿನ ಸ್ಟೈಲ್ನ ತೂವೋಡು ಖಂಡಿತವಾದ ಗಮ್ಜಾಲ್ ಮನ್ಪುಡು ನಿತಿನ ಗಮ್ಜಾಲ್ ಫಿಲ್ಮ್ಗೆ ಬರೋಡು ನಿಖಲು ಥಿಯೇಟರ್ಗೆ ಬರೋಡು ಥಿಯೇಟರ್ ಇಂದುವೇ ಫೆಬ್ರವರಿ 11 ತಾರೀಕಿಗೆ ರಿಲೀಸ್ ಆವೊಂದುಂಡು ಪ್ರತಿಯೊರಿಲ ಬತ್ತಿದ ಗಮ್ಜಾಲ್ ಫಿಲ್ಮ್ ಪ್ರೋತ್ಸಾಹ ಮನ್ಪುಲೆ ಗೆಂದದ ಕೊರ್ಕ ನಮ್ಮ ಒಂಜಿ ನಮ್ಮನೆ ತುಳು ಇಂಡಸ್ಟ್ರಿದ ಫಿಲ್ಮ್ ಆಯ್ನಿರ್ದಾದ ಗಮ್ಜಾಲ್ ಫಿಲ್ಮಿನ ಗೆಂದಗ ಪ್ರತಿಯೊರಿಲ ಥಿಯೇಟರ್ ಬತ್ತಿದ ಗಮ್ಜಾಲ್ ತೂದು ಗಮ್ಜಾಲ್ ಮನ್ಪುಗ.